ತುಳುನಾಡುದ ಸಮಸ್ತ ಬಂಧುಲೆ ನಿಕಲೆಗ್ ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟಿ ಕಿಚನ್ ಡ್ದ್ ಮಲ್ಪುನ ಮಲ್ಲ ನಮಸ್ಕಾರ ಸೊಲ್ಮೆಲು. ಯಾನ್ ಇನಿ ಪೀರೆದ ಚಟ್ನಿ ಮಲ್ಪುಗ ಪಂದ್. ಬಾನುನ ಅಟಿಲ್ದ ಕೋಣೆ ಜರ್ಮನಿಡ್ದ್ ಯಾನ್ ಉಂದೆತ್ತ ಪೀರೆದ ಚಟ್ನಿ ಮಲ್ತ್ ತೋಜಾಗ ಪಂದ್. ಕೋಡೆ ರಡ್ಡ್ ಪೀರೆನ್ ಉಂದು ಯಾನ್ ಐತ ಸಿಪ್ಪೆಗೆತ್ತ್ ದೀತೆ ಐತ ಚಟ್ನಿ ಇನಿತಗಲೇ ಮಲ್ತ್ ತೋಜಾಗ. ತೂಲಿ ಬಲೆ ನಿಗು ಬೋಡು ಪೀರೆದ ಚೋಲಿ ಇದ ಸಿಪ್ಪೆ ತೂಲೆ ಅವೇನು ತುಂಡು ದಾಲ ಮಲ್ಪೊಡು ಪಂದಿಜ್ಜಿ ಆಂಡ ಕುಡೋರ ದೆಕ್ಕುದೆ ಯಾನ್ ಅವೇನು ದಾಯಿ ಬೊಕ್ಕ ನೀರುಡು ಪೊರ್ಲು ಮಲ್ತ್ ದೆಕ್ಕೊಡು. ಐಕ್ ಬೋಡು ತಾರೆದ ಪೂ ಒಂಜಿ ಅರ್ಧ ಕಪ್ಪು ಯಾವು ಬೊಕ್ಕ ಎಲ್ಯ ತುಂಡು ಒಂಜಿ ಪುಳಿ ಬೊಕ್ಕ ಒಂಜಿ ಬೆಳ್ಳುಳ್ಳಿಗೆ ತೊಂದೆ ಯಾನ್ ಬೊಕ್ಕ ಉರುಂಟು ಮುಂಚಿ ಒಂಜಿ ಉಂದು ಕೆಂಪುದ ನುಂಗುದಿನ ಬೊಕ್ಕ ನಾಲ್ ಉಂದೆತ್ತ ನಮ್ಮ ಕಾಯಿ ಮುಂಚಿ ಬೊಕ್ಕ ಶುಂಠಿ ಒಂಜಿ ಎಲ್ಯ ತುಂಡು ಪೂರ ಗೆತ್ತೊಂದು ಅವೇನು ಒಂಜಿ ಎನ್ನ ಬೊಕ್ಕೊಂಜಿ ಗ್ರೈಂಡರ್ ಎಲ್ಯ ಗ್ರೈಂಡರ್ ಐಕ್ ಪೂರ ಪಾಡ್ಗ ಮಾತಲ ಇತ್ ಅದು ಉಂದೆತ ತಾರೆದ ಪೂ ಉಂಡತ ಒಂಚೂರು ನೀರಿಡು ಪಾಡ್ದು ದೀಲೆ ದುಂಬು ಅವು ನಮ್ಮ ಉಂದೆಟ್ ಊರ್ದ ನಮ್ಮ ಹೊಸ ಫ್ರೆಶ್ ಉಂದು ಮಲ್ಪ ಅಂಚನೆ ಆಪುಂಡು. ಇತ್ತೆ ಉಂದೆನ್ ಪೂರ ಪಾಡ್ಲೆ ಅಂದ್ ಶುಂಠಿ ಬೊಕ್ಕ ಕಟ್ ತುಂಡು ಮಲ್ಪೊಡು ಉಂದು ಕಾಯಿ ಮುಂಚಿ ಪೋವಡ್ ಬಲ ಬಲ ಜಾರ್ ಜಾರ್ ಜಾರ್ದ್ ಬಲ ಜಾರ್ದ್ ಬಲ ಅಂದ್ ಅವು ತಾರೆದ ಪೂ ಉಂಡತೆ ಒಂದೆಟ್ ನೀರಿಡು ಪಾಡ್ದು ದೀಂಡ ಅವು ನಮ್ಮ ಫ್ರೆಶ್ದ ಲೆಕ್ಕನೆ ಆಪುಂಡು ಅಂದ್. ಬೊಕ್ಕ ಯಾನ್ ಅವು ಶುಂಠಿದ ತುಂಡು ಚೂಲಿದ ಇದ್ದಿನೇನು ಇತ್ತೆ ಬೊಕ್ಕ ಐತ ಚೂಲಿ ನಮಕ್ ಚಾಕ್ ಮಲ್ಪರೆ ಬಾರಿ ಲಾಯ್ಕ್ ಆಪುಂಡು. ಚಾಕು ದಕ್ಕೊಡ್ಚಿ ಇಂಚಿನಲ ಆಂಡ ದೆಕ್ಕುದು ಪಾಡ್ಲೆ ಆತೆ ಅಂದ್. ಇತ್ತನೆ ಇತ್ತೆ ಯಾನ್ ಒಂಜಿ ತುಂಡವೆ ಇತ್ತೆ ಚೂಲಿ ದೆತ್ತುದು ಅವೆನ್ ಚೂಲಿನ ದೀಪೆ ಯಾನ್ ಉಂದೆತ ಶುಂಠಿದ ಅಂದ್. ಬೊಕ್ಕ ಜೀವಗ್ ಎಡ್ಡೆ ಆತಾವು ಪೂರ ಅಂದ್ ದಕ್ಕೊಂದಾಯಗ್ ನಮ ಚಾಕು ಈ ಶೀತಗ್ ಪೂರ ಮಸ್ತ್ ಎಡ್ಡೆ. ಯಾನ್ ತುಳಸಿ ಬೊಕ್ಕ ಒಂದು ಸೋಂಪು ಉಂದು ಶುಂಠಿ ಪೂರ ಪಾಡ್ದು ನೀರುಳ್ಳಿ ಪೂರ ಒಂಚೂರು ಮಲ್ತ್ ದೀಪೆ ಎಂಕಲೆಗ್ ಪಂಡ ಬಯ್ಯದಾಗ ಒಂಚೂರು ಪರ್ರೆ ಆಪುಂಡು ಹೆಚ್ಚ ಪರ್ರೆ ಬಲ್ಲಿ ಒಂಚೂರು ಪಂಡ ಮಸ್ತ್ ಉಂದು ಆಪುಂಡು ಉಷ್ಣ ಆಪುಂಡು ಅಂಚ ತುಲೆ ಉಂದು ಪೂರ ಪಾಡಿಯೆ ಯಾನ್. ಬೊಕ್ಕ ಐಕ್ ಉಪ್ಪುಲ ಪಾಡೊಡು ಒಂಜಿ ಅರ್ಧ ಚಮಚ ಯಾವ ಉಪ್ಪು ಬೊಕ್ಕ ಒಂಚೂರು ನೀರು ಪಾಡುವೆ ಒಂಜಿ ಒಂಜಿ ಏತು ಕಾಲು ಕಪ್ ನೀರು ಬೊಕ್ಕ ತೂಕ ಎಂಚ ಅವು ಉಂದಾಪುಂಡು ಪಂಡುದು ಹೆಚ್ಚ ನೀರ್ಲ ಮಲ್ಪರೆ ಬಲ್ಲಿ. ಇಂದೆನ್ನ ಎಂಡ್ ಮುಲ್ಪ ಜರ್ಮನಿಡ್ ಇತ್ತೆರ್ ಆರ್ ಊರುಗು ಆರ್ ಪೋಯೆರ್ ಊರು ಪೋಯೆರ್ ಅದಗ ಎಂಕ್ ಒಂಜಿ ಆರ್ ಕೊರ್ದಿತ್ತೆರ್ ಅತ್ನ ನಿನಕ್ ಕೆಮ್ಮಣ್ಣದಕುಲು ಮಸ್ತ್ ಎಡ್ಡೆ ಮೂಲು ಪೂರ ಎಂಕ್ಲು ಎನಡ್ದ್ ದುಂಬು ಬೈದಿನಕುಲು ಏತೋ ವರ್ಷೊಡ್ದು ತೂಲೆ ಉಂದು ಚಟ್ನಿ ಆಂಡ್ ಇಂಚಿನ ಉಂದು ಈತ್ ಬೇಗ ಈತ್ ಈತ್ ಬೇಗದ ಇಂಚಿನಲ ಅಟಿಲಿ ಯಾನ್ ನಿಕಲೆಗ್ ಮಲ್ದಿಜ್ಜಿ ಅಂಚ ತೂಲೆ ಬಲೆ ಚಟ್ನಿ. पीरे बिना चटनी कैसे बनी, पीरे के साथ चटनी ऐसे बनी. ಗಂಜಿದ ಒಟ್ಟುಗು ಚಟ್ನಿ ತಿನ್ಕ, ಕೊಡೆದ ಪೀರೆದ ಉಕ್ಕರಿ ತಿನ್ಕ, ಕೊಡೆದ ಪೀರೆದ ಉಕ್ಕರಿ ತಿನ್ಕ, ಪೀರೆದ ಉಪ್ಪು ಕರಿ ಪೀರೆದ ಚಟ್ನಿ. ಬಾನುನ ಅಟಿಲು ತುಳು ಕಲ್ಪುಲೆ ಅಟಿಲು. ನಂಜು ವಿಡಿಯೋಡು ತಿಕ್ಕುಗ ಸೊಲ್ಮೆಗು ಮಾತ್ರೆಗಿಲ ನಿಕಲ್ನ ಬಾನು.